ದೇವಿಗೆ ಸರಿಸಮಾನವಾಯಿಚಿತ್ತಿನ ಅಪ್ಪಗಲ್ಲೊಟ್ಟಿಡ ಪವಿತ್ರವಾಯಿಂಚಿತ್ತಿನ ಪುಣ್ಯದ ದುರ್ಗಾ ಪರಮೇಶ್ವರಿ ಸದಾಶಿವ ದೇವಿರ್ನ ಪವಿತ್ರವಾಯಿಂಚಿತ್ತಿನ ಮಣ್ಣಡು ಕಾಜೂರದ ಭೂಮಿಡೆ ಕಾಜೂರದ ಕಲ್ಲಟ್ಟೆಂದು ನಾಮಾಂಕಿತನು ಪಡೆಯೊಂದು ವೈದಿಚಿತ್ರ ಮಾಮಲ್ಲ ಶಕ್ತಿ ಅಪ್ಪ ಧರ್ಮದೇವತೆ ಕಲ್ಲೊಟ್ಟಿಡ ಗುರೂಜಿನ ಆರಾಧನೆಡು ತುಂಗಪ್ಪುಜಾರನ ಕುಲಕೋಟಿ ಸಂಸಾರಿಕರು ಆರಾಧನೆ ಮತ್ತೊಂದು ಬತ್ತಿಕ್ಕಿತ್ತನ ಅಪ್ಪ ಕಲ್ಲೊಟ್ಟಿಡ ಈ ಬರ್ತುಗಳಿಗೆ ತರಬೇರಿ ಬಗ್ಗಾದು ಪ್ರಾರ್ಥನೆ. ತುಂಬತ್ತ ಸೀಮೆನೇ ಕಾತೊಂದು ವೈದಿಂಚಿತ್ನ ಸೀಮೆ ದೇವರಡ ಅನುಗ್ರಹನು ಮಹಾಗಣನೇ ವಲ್ಲ ಮಹಾಗಣಪತಿ ಮಹಾಲಿಂಗೇಶ್ವರ ದೇವರಿನ ತುಂಬುದಿವಂತು ಜಲಾತ್ತೋದು ನೆಲ ಇಚ್ಚಿತ್ತಿನ ಜಲಾದಿ ಕಟ್ಟೆಡು ಅಪ್ಪ ಉಳ್ಳಾಲ್ತಿನ ಅಷ್ಟಪಾದವು ತರೆತಗ್ಗಾದು ಕುಲದೇವರ ಇಂಚಿತ್ರ ಗೋಕರ್ಣಾಥೇಶ್ವರ ದೇವರಿನ ತುಂಬುದಿವಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಪಾದಪತ್ತೊಂದು ಬಲಕ್ಕು ಬಂಗಾರ ಶ್ರೀಕ್ ಸಿಂಗಾರ ಆಯಿಂಚಿತ್ರ ಬ್ರಹ್ಮ ವೈದ್ಯರಿನ ತುಂಬುದಿವಂದು ಅವು ತಪ್ಪನಗ ಎತ್ತರಡೆ ಕುಲದು ದೂರಗೇ ತುಪ್ಪಿಂಚಿತ್ನ ಅಪದುರ್ಗಾ ಪರಮೇಶ್ವರಿಲ್ಲ ಸದಾಶ್ವ ದೇವರಿಲ್ಲ ನೆನವಾರಿಕೆ ಮಳ್ತೊಂದು ನಮ್ಮ ಗ್ರಾಮನೇ ಕಾತೊಂದು ಬತ್ತಿಚ್ಚಿತ್ನ ಉಳ್ಳಾಲ್ತಿನ ಪಾದಪತ್ತೊಂದು ಅವು ತಪ್ಪನಗ ಇರನ ಆರಾಧನೆ ಮತ್ತೊಂದು ಬತ್ರ ಇರೆ ಪಾಪದ ಸ್ವಂತ ಅಗಲ ಕುಲ ಕುಟುಂಬದ ದೈವಳೇನು ತುಂಬುದಿವಂದು ಕುಟುಂಬದ ನಾಗದೇವರಿಗೆ ತರತಕ್ಕಾದ ಸದಾ ಸಾನ್ನಿಧ್ಯದ ಅಧಿಕಾರದ ಸರ್ವ ಶಕ್ತಿನ ನೆನವಾರಿಕೆ ಮಳಪಾವತ್ತು. ಈ ಪೊರ್ತುಗಳಿಗೆ ಕುಲಕೋಟಿ ಸಂಸಾರಿಕರು ಪತ್ತಸಳು ಪೂಪ ತೊಂದರೆ ರಡ್ಡಿ ಕೈನೆ ಎದೆಟ್ಟು ಪಾಡೊಂದಿರು ಇನಿಗಗನ ಸಂಚಾಡಿತ್ತೀರ ಅಪಧರ್ಮ ದೇವತೆ ಕಲ್ಲುಟ್ಟಿನ ಎಲೆತ್ತುಕೊಂಡಾಡೋ ಪಡೆದು ಅಪೇಕ್ಷೆ ಪಡೊಂದಿಲ್ಲ. ಅಪಗ ಇರಿತಾದ ದಿನಮಾನ ಅಸ್ತಿಮಾನಿಚಿತ್ರ ಬಾಲಭಾಸ್ಕರೇ ಉದಯಗೆ ಬರ್ಪಿಂಚಿತ್ರ ಸಮಯ ಸಂದರ್ಭಡು ಪುಷ್ಪನೆ ಅರಳುಂಚಿತ್ರ ಸಮಯ ಕಾಡು ಕತ್ತಲಾದ ಊರು ಬಡಪ ಒಂದು ಬತ್ತಿಚಿತ್ರ ವೇಳೋಡು ಉರಿಪೋದು ಸಿರಿಬರ್ಪಿಂಚಿತ್ರ ಸಮಯ ಸಂದರ್ಭಡು ಹಲವಾರು ಪಕ್ಷಿಗಳು ತನ್ನ ತನ್ನ ಗೂಡಲು ಬಡಿದು ಪೋಷಣೆಗೆ ಪೋಪಿಂಚಿತ್ರ ಸಮಯ ಸಂದರ್ಭಡು ಮುಜಾಯಿ ಕುಡುಮಡು ಹಲವಾರು ಭಕ್ತರೇ ನೇತ್ರಾವತಿ ಜಲಕಸ್ಥಾನಾದ ಸ್ವಾಮಿ ನಡೆಗೆ ಪೋಪಿಂಚಿತ್ರ ಸಮಯ ಸಂದರ್ಭಡು ಗ್ರಾಮಡು ಗ್ರಾಮದೇವರು ಮಹಾಪೂಜೆಗೆ ಚಪ್ಪುಂಚಿತ್ರ ವೇಳಡು ಇರಸಾನ ಮುಂಡಿಗೆ ಅಲ್ಪ ಪುಂಡಿ ವೇದ ಉಪ್ಪ ಪುಂಡಿ ಶಾಸ್ತ್ರ ಪದ್ನಾಜಿ ಗ್ರಂಥ ಪದ್ನಾಲು ವಾಕ್ಯ ನಾಲು ವೇದ ನಾಲು ಪುರಾಣನು ಚಿಂತಾನ ಮಲ್ಪಂಚಿತ್ರ ಬ್ರಹ್ಮತ್ವನೇ ಬರಮಲ್ಪ ಒಂಟಿರಿ ಮಹಾಗಣಪತಿ ದೇವರಿಗೆ ಸಂದಾಯ ಚಿತ್ರ ಗಣಹೋಮನ ಮಾತಾ ಮಲ್ಪಾವನ್ ಬತ್ತರೆ ಅವು ತಪ್ಪನಗ ನವಕ ಕಲಶಾಭಿಷೇಕನು ಮಾತಾ ಮಲ್ಪಾವಂದಿ ಬತ್ತರೆ ಅವು ತಪ್ಪನಗ ವಯ್ಯಾದ ಪೊತ್ತು ಗೋದೋಳಿ ಲಗ್ನ ಪ್ರಸನ್ನ ಕಾಲ ಅಂಚಿತ್ರ ಕಾಲದ ಪೊತ್ತು ಇರ ಜಾಗ್ರದ ನಡೆದಮಾನೇನು ಬರಮಲ್ಪಾವಂಡಿರು ಪಡಿಯರಿ ಮುಜಿತಕ್ಕಾನ ಔಷಧನ್ನೇನು ಕೊರಪಾಯರು ಜಲಕ ಶುದ್ಧ ಮಲ್ಪಾವಂಡಿರು ಲೆಪ್ಪಯರು ಬೀರಾ ಗೋಪಾಯರು ಕಕ್ಕಾರ. ಈ ಬರ್ತುಗಳಿಗೆ ಕುಲಕೋಟಿ ಕುಟುಂಬಿಕೆಲ್ಲ ಸೇರಿಂಚಿತ್ರ ಭಕ್ತರೆಲ್ಲ ಪತ್ತಸಲು ಪೂಪ ತಂದಿರು ರೆಡ್ಡು ಕೈನ ಎದಕ್ಕೆ ಪಾಡೊಂದಿರಪ್ಪ ಇತಗಗನ ಸಂಚಾಡಿತ್ರ ಅಪಧರ್ಮ ದೇವತೆ ಕಲ್ಲ ಕಲ್ಲಟ್ಟಿನ ಎತ್ತುಕೊಂಡ ಸ್ವಾಮಿ ಧರ್ಮ ದೇವತೆ ಕಲ್ಲುಟ್ಟಿ ನೇ ನೂಲಪ್ಪಾಲು ಸ್ಥಾನಮಾನ ಮಡಸ್ಥಾನ ಆಪತ್ತಕ್ಕರ ಮಗನೆ ಕೋಟಿ ರಾಜ್ಯಾನಂ ಬಂದು ಬೈದಿ ಸಂಸಾರ ತನುಮತ್ಯಡು ಕುಲ ಕುಟುಂಬ ಮೆಗ್ಗಿ ಪಲೆಯೇ ತಮ್ಮಲ ಹರುವದೆ ತಗೆ ತಂಗಡೆ ಎಲ್ಲೇ ಮಲ್ಲ ಆಂಡ ಪಣ್ಣು ರಾಜ್ಯದ ಕುಟುಂಬ ಈ ಬಚ್ಚಾವರಣದ ಮನ್ನಡ ಆರಾಧನೆ ಕರ್ತೊಂದು ಬೈದ ಸರ್ವಶಕ್ತಿನ ತುಂಬದಿ ಒಂದು ಆದಿ ಮಗನೇ ಕಾಪುರಕ್ಷಣೆ ತಂದು ಬೈದ ಕಾಶಿನ ಬೈದ ಉಳ್ಳಾಯನ ಮಹಾಪೂಜೆಗೆ ತರತಕ್ಕ ಒಂದು ಅರೆ ಸಾರ್ಮುಗಳು ಗಂಗಿಡೆ ಗಣಪತಿ ದೇವನ ತೋಲು ತೆಲ್ಪ ಒಂದು ಕುಲದೇವರೇ ನಿಧಿಬಂಟೆರೆ ಇನವಿಳ್ಳ ಪುರುಷರು ಕಲಿಯುಗದ ಕಾರ್ಣಿಕ ದೇವರೇ ಬ್ರಹ್ಮರ ಬೈದರೆ ಸುರಿಯದ ಮನೆತ ಧರ್ಮನ ಪತ್ತೊಂದು ನಮ್ಮ ಊರಿಗೆ ದಾತೇ ಮಾರಿಗೆ ದೂತೇ ನಂಬಿನಗಳಿಗೆ ವೈದ್ಯನಾಥೆ ಪಡಿಪಿನ ಚಿತ್ರ ಮಾರಿ ಬಂದು ನಾನು ನಿರೂಪಣ ಪತ್ತೊಂದು ವಜ್ರದ 68 ವರ್ಷವಾಯಿತು ನಾಗಬೆಂಬೆನ್ನ ಆಧಾರ ಕುಲ ಕುಟುಂಬದ ನಾಗದೇವನ ಬಂತಾರು ಬಲತ್ತ ನಾಗದೇವನ ಅಪ್ಪಣೆಯನ್ನು ಪಡೆದು ಮಣ್ಣದ ಅಧಿಕಾರಡು ಮೇರೆ ಒಂದು ಬೈದ ಸರ್ವಶಕ್ತಿಯನ್ನು ಆರಿಕೊಂಡು ಹಕ್ಕದ ಜಾಗ ಲೆಪ್ಪದೆಲ್ಲದ ತುಂಗ ಪೂಜಾನ ಈ ಮಂಡಿಗಳಿಗೆ ಮೇವೊಂದು ಬೈದ ಅಪಧರ್ಮ ದೇವತೆಗೆ ತರತಕ್ಕಾದ ಪ್ರಾರ್ಥನೆ ಸ್ವಾಮಿ ನೇಮಿತ್ತ ಮೇಲೆ ಮಂಡಾರ ಚಿತ್ತ ಕರ್ಮ ಭೂಮಿ ಧರ್ಮ ಪರಿಶೋಧನೆಗೆ ಬೋಡ ಜಗತ್ತು ಕಂಡ ಚಿತ್ರಾವರ ರಾಮ ಧರ್ಮನೇ ಅಧರ್ಮ ಪುಡು ಅಧರ್ಮನೇ ತರದೆತ್ತು ಮೇಲೆ ಪುಡು ಬಂದ ವಿಚಾರತ್ತೆ ಅಲ್ಲಿ ಚಿತ್ರಕಾಲವು ಮಹಾರುದ್ರ ದೇವರು ಯೋಚನೆ ಪಟ್ಟು ಆಲೋಚನೆ ಪಟ್ಟದ ಕಾಲವು ತನ್ನ ಕಿಕ್ಕೆಲಿತ್ರ ನಾಗಭೂಷಣನ ಕೈಲಾಸಕ್ಕೆ ಅಪ್ಪಲೇಪನು ಅಂಚಿತ್ರ ನಾಗಭೂಷಣನ ವಿಶಂತ ಕರ್ಷಣೆ ತತ್ವದ ಉದ್ಭವತ್ತ ಶಕ್ತಿಯನ್ನು ಪಂಡಲ ಚಿತ್ರಿಗಾವನು ಆ ಪೊರ್ತುಗೋ ತ್ರಿಮೂರ್ತಿಗಳ ಅಪ್ಪಣಿನ ಪಡೆಗೊಂಡರು ಒರಿಯ ಹಾಲಾಡುದಾನ ಮಂಕೊಂಡರು ಮಿತ್ತು ಮೇಘಲೋಕ ಬಿಡಿಯರು ಚಿತ್ತಭೂ ಮಂಡಲವು ಚೆತ್ತಂದರು ಚಿತ್ತಭೂ ಮಂಡಲವು ಚೆಪ್ಪು ಚಿತ್ರಪುತ್ರರು ವೇಣೂರುಡ ಮಹಾದೇವಿನ ಚಿತ್ತೋರು ಪತ್ತೊಂಡರು ಈ ಉಬಾರ ಗಣಪತಿ ಕುಡುಬಾರ ಬೈಲಾರದ ಪಾರಿಮಿಂದಾನ ಮಲ್ತೊಂದರೆ ಇನಿಗೆಲ್ಲ ಉತ್ತಮ ಅನ್ನಾಡು ರಾಮಗುಂಡ ಪುಣ್ಯಮುಳ್ಳನ ಪಾರಿಮಲ್ತೊಲ್ಲೆ ಇನಿ ಅರವಚ್ಚಾವಡಿ ಕೇಳಚ್ಚಾವಡಿ ಬರವಚ್ಚಾರದ ಪಾರಿಮಿಂದಾನ ಮಲ್ತೊಲ್ಲೆ ಇನಿ ವೇಣುಗಜಿನ ಬಣ್ಣ ಪಾರಿಮಲ್ತೊಲ್ಲೆ ಎಳ್ಳೆಗಜಿನ ಬಣ್ಣ ಪಾರಿಮಲ್ತೊಲ್ಲೆ ಮಲ್ಲಗಜಿನ ಬಣ್ಣ ಪಾರಿಮಲ್ತೊಲ್ಲೆ ಬೇರೆ ಪುಣ್ಯ ನಮ್ಮ ರಾಜ್ಯ ನಮ್ಮ ರಾಜ್ಯ ಬೈಬೋಡು ರಾಜ್ಯಭಾರ ಮತ್ತೊಂದರ ಗ್ರಾಮಡು ಗ್ರಾಮದೇವನ ಅಂಗಾಡುತ್ತಲೇ ಅರೆ ಪಾದಕು ತರತಕ್ಕಾವಲ್ಲಿ ಗ್ರಾಮನೇ ಕಾತುನ್ ಪತ್ರ ಗ್ರಾಮದೇವನ ಕರ್ತಾದ ನಿರಪು ತರತಕ್ಕಾವಲ್ಲಿ ಸರಾಸರಿ ಭೂಮಿಗೆ ಕೊಂದ ನಾಗದೇವನ ಚಿತ್ತೋಗು ತರಬೇಕಾದೆ ಸರಾಸರಿ ಅಧಿಕಾರದ ಬಹುಮಧಿಕಾರದ ಕುತ್ತಿಗೆ ಭೇಟಿಗೊಳ್ಳೆ ಅವು ತಪ್ಪನಾಗಿಲ್ಲ ಸ್ಥಾನ ಮಂಡಿಗಳ ಪಿತ್ತ ಸ್ಥಾನ ಫಲತ್ತ ಮುಂಗುಸ್ತನ ಪಾತ್ರೆ ಸ್ಥಾನ ಮಂಡಿಗಳಾಲಿ ಸ್ಥಾನ ಮಂಡಿಗಳಿಂದ ಮುಖಮೂರ್ತಿನಾಲಿ ಮುಖಮೂರ್ತಿ ಬುಡ್ಲೆ ಈ ಸುತ್ತಿಗರಾಲಿ ಈ ಸುತ್ತಿಗೆ ಬುಡ್ಲೆ ಗಟ್ಟಿ ಬಲುಂಡಾಲಿ ಗಟ್ಟಿ ಬಲಲಿ ಬುಡ್ಲೆ ಬಲಿ ಬಲಿ ಬುಡ್ಲೆ ಬಲಿ ಬೋರ.